ನಿಖಿಲ್ ನಮ್ಮ ಹೋಗ್ತದೆ ಅಶ್ವಿನ್ ಕಯ್ಯಾರ್ ಇನ್ನಿದಾದ ಪಂಡ ನಮ್ಮೊಂಜಿ ಶಾರ್ಟ್ ಫಿಲ್ಮ್ ಮತ್ತು ಆಲ್ಬಮ್ ಸಾಂಗ್ದ ಶೂಟಿಂಗ್ ನಡ್ತೊಂದುಂಡು ಆ ಶೂಟಿಂಗ್ ದಾದಾಂಡ ಒಂಜಿ ಫನ್ನಿ ಇನ್ಸಿಡೆಂಟ್ ಆಪುಂಡು ಐನು ನಿಖಿಲ್ ತೋಜಾವ ಕಂಪ್ಲೀಟ್ ತೋಳೆ ಪಂಡ ಶೂಟಿಂಗ್ ಮಸ್ತ್ ಬಂಗುಂಡು ಈಜಿ ಡಾಪುಜಿ ತೂಪಿನಕ್ಲೆ ಗಂಡ 4-5 ಮಿನಿಟ್ ಡಾಪುಂಡು ಅಂಡ ಒಂದಿತ್ತು ಬಂಗುಂಡು ಲೈವ್ ಅಲ್ಲಿ ಬಿಡತ್ತಿ ಇದು ನಮ್ಮ ಹೀರೋಯಿನ್ ನಕ್ಲು ಒಳ್ಳೆ ಇನ್ನೊಂದು ಆಲ್ಬಮ್ ಸಾಂಗ್ ಅವನುಂಡು ಇಂದು ನಮ್ಮ ಹೀರೋ ಬಾಯಿ ಬಂಡ ಇಮ್ಮೇನೆ ಗುರುಪ್ರಸಾದ್ ಒಂಜಿ ಸ್ಮೈಲ್ ಬಂತು ಬ್ರೋ ನಮಸ್ತೆ ಆಶೀರ್ವಾದ ಬೋಡು ನನಗೆ ದುಂಪೋಲಿ ಅಂದು ನಮ್ಮ ಮಲ್ಲ ಲೆಜೆಂಡ್ ಹೀರೋ ಮೂಲಲ್ಲಿ ಲೆಜೆಂಡ್ ತರ ಅಂದು ಅನ್ನ ಬರಂದುಂಡು ಯಾನಾರನೇ ಎದುರೊಂಜಿ ಪ್ರತಿಭೆ ಈ ಜೋಕುಲೆಲ್ಲ ನೋಡ್ತಾ ಇದ್ದಾರೆ ಇದಲ್ಲ ಜೋಕುಲು ಇವತ್ತೇನೋ ಡೈಲಾಗ್ ಇದೆ ಬಲ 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 ನಮ್ಮ ಹೀರೋ ಬಾಯ್ ಜೋಕುಲು ಮಸ್ತ್ ಇಲ್ಲ ಮಾರ ಜೋಕುಲು ಎಣ್ಣ ಬುದರ್ ಕಾರ್ತಿಕ್ ಮಂಗಲ್ ಪಾಡಿದೆ ನಮ್ಮ ಕ್ಯಾಮರಾಮ್ಯಾನ್ ಪುದರೆಂಚ ಸುದರ್ಶನ್ ಮಧುರ್ದ ಪದತ್ತು ಹೀರೋಯಿನ್ ಅವಳು ಒಂದು ಮಸ್ತ್ ಒಳ್ಳೆಯದು ಸಪೋರ್ಟಿಂಗ್ ಆ್ಯಕ್ಟರ್ಸ್ ಮಂಚನೆ ಒಂದು ವರುಣ್ ಬಾಯ್ ನಮ್ಮ ಕ್ಲಾಸ್ ತಾನೆ ಗಾಡಿದ ಓನರ್ ಸೀದಾ ಬೋಯರತ್ತ ಕ್ಯಾಮರಾದ ಪುದರ್ ಬಂಡ್ಲೆ ಮಾರೆ ಕ್ಯಾನನ್ 1500 ಅಂಚೆನೆ ಆ ಕ್ಯಾಮರಾ ಎಡ್ಡಿಯಾ ಓಕೆ ದಾದನ ಒಂಜಿ ಗಾಡಿದ ಓನರ್ ಹತ್ತಿದ್ದು ದಾದಲ ಅವಡು ಬಾಡಿಗೆ ಓನರ್ ನವಿಲ ಉಂಡು ಮೂಲು ಡೈಲ್ ಬಂಡ ಯಾಕಂಡ ಇಂಚನೆ ಮಂತ ಅಂಚನೆ ಹೀರೋಯಿನ್ ಏರುಂದು ತೋಜಾವ ಇದೇಂದು ನಡುತ್ತಾ ಹೀರೋಯಿನ್ ತೋಜುಂಡು ಇದು ಹೀರೋಯಿನ್ ಅಂಚನೆ ಜೋಕುಲುಲ್ಲ ಇಂದು ನಮ್ಮ ಸೆಟ್ ದತ್ತು ಬೇತು ಇತ್ತಿನಟ ಶೂಟಿಂಗ್ ನನ್ನ ಹೋಟೆಲ್ಗೆ ಹೋಗ್ತೀನಿ ಹೋಟೆಲ್ಗೆ ಹೋಗ್ನತ್ತಿ ಬೇಕ ಒಂದು ಎಲ್ಲಿ ಶೂಟ್ ಉಂಟು ಒಂದು ಶೂಟ್ ಉಂಟು ಓಕೆ ಒಂದು ಶೂಟ್ ಉಂಟು ಬೇಕ ಹೋಟೆಲ್ಗೆ ಬಡ್ಡ ಧರ್ಮಕ್ಕೆ ಒಂಜಿ ದನಿ ಹಾಪ ಒಂಜಿ ಬಾಕಿ ಉಂಟು ಅವಳ ಅಂತ ದನಿ ಹಾಪಿರಿ ದನಿ ಬಂಡ ಒಂಜಿ ಬಾಸ್ ಸೀನ್ ಆತೆ ಬಕದಾಲ ಇತ್ತು ಬಕ ದನಿ ಬಂಡ ದಾಳ ಎಣ್ಣೆ ಬಂದಿರಲಿಲ್ಲ ಜಾಬ್ಗೆ ಅದು ಬಾತ ಬರ್ವೇರತ್ತ ಸೌಂಡ್ಗೆ ಏನು ಅಂತ ಗೊತ್ತಿದ್ದಿ ನಾವು ಮಾತಾಡಲ್ಲ ಸೌಂಡ್ಗೆ ಏನು ಅಂತ ಗೊತ್ತಿದ್ದಿ ಸೀನ್ ಉಂಟು ಲೊಕೇಶನ್ ಕುಂಬ್ಳೆ ಡೇರಣ್ಣ ಲೊಕೇಶನ್ ಇತ್ತು ಬಂಡೆಗಾರ ಲೊಕೇಶನ್ ನೋಡು ಬೇಬಂಡ ಆಮೇಲೆ ಬಾಸ್ ಆಪಿರತ್ತ ಬಾಸ್ ಆಪಿನ ಹಿಡ್ದು ಅದು ಒಂದು ಎಟ್ಟೆ ಎಂದು ಬೋರ್ಡು ಎಣ್ಣೆ ಮಾಡಿದೆ ಜಾಸ್ತಿ ಹೀರೋ ಅಂತ ಹೀರೋ ಆಪಿನ ಚಾನ್ಸಸ್ ಉಂಟು ಅಜಯ್ ರೆಡ್ಡಿ ಹೀರೋ ಅವು ಪಂಪೇರ್ ಭಗವತಿಜಿ ಅಜಯ್ ರೆಡ್ಡಿ ಹೀರೋಗೆ ಅವು ಕಮ್ಮಿಂಗ್ ಸೋಣು ಆಯ್ನದ್ದು ಬೇಕಾ ಬರ್ಕೊಂಡು ಐಕ್ ತುಂಬ ಇತ್ತೆ ಎಂದೂ ಬರ್ಕೊಂಡು ನಮ್ಮ ಆಲ್ಬಮ್ ಸಾಂಗ್ ಐಕ್ಲದ್ದು ಸಪೋರ್ಟ್ ಮಾಡ್ಬೋದು ನಂಗೆ ಒಂದೊಂದು ಶಾರ್ಟ್ ನಮ್ಮ ತೋಜಾವ ಇಂಥ ಶೂಟಿಂಗ್ ಮಲ್ಪ ಅವು ಮಾತ್ರ ಆಂಡಲ ನಿಗಲ್ ತಗೋಡು ಭಯಂಕರ ಐಟಿಂಗ್ ಮತ್ತುಂಟು ಅಂದು ಮಾತು ತೊಂಬಗೆ ಒಳ್ಳೇರು ಐಕ ನಿಗಲ್ ತಗೋಡೆ ನಿಗಲ್ ತಗೊಂಡಾಗ ಒಂದು 4 ಮಿನಿಟ್ ಅದಿಪ್ಪು 4-5 ಮಿನಿಟ್ ಆಂಡ ಬಂಗಾವರ್ ಪಿನಕ್ಲು ಮಸ್ತ್ ಬರ್ಪೇರು ಬ್ರೇಕ್ ಬಾರ್ದು ಕರ್ಪೇರು ಅದು ದಯಮಾಡಿ ರೋಡ್ ಅಂಚರಿ ಉಂಟು ರೈಡ್ ಮಾಡ್ಬೇಕಲ್ಲ ಉಡುಪಿ ಸರಿ ಕಟ್ಟು ಅಂದು ರೈಡ್ ಮಾಡ್ಬೇಕಲ್ಲ ಉಡುಪಿ ಅಂಚಿನ ರೋಡ್ ಸರಿ ಉಂಟು ಆಡಲ್ಲ ಕಡಂಡು ಬ್ರೇಕ್ ಮಾಡ್ಬೇರು ಅವರು ರೋಡ್ ಹಂಚುಂಟು ಕೆಲವು ಪಿಕರ್ಲು ಪೋಣಗ ಕಣ್ಣು ಹಂಚ್ಕೋಬಿಡು ಅವರಂದು ಅವು ಕಣ್ಣು ಹೋಪಿನ ಟಂಚ ಆಪಿನಿ ಇವಾಗ ಇಂತನೇ ಹತ್ತು
ಅಂಚೆ ಚಾಮಿನಟ್ಟು ಕುಂಡಿಗೆ ನಮ್ಮ ಒಂಜಿ ಇನ್ನೊಂದು ದಾರಿ ಹೋಗ್ಬೋದು ಅವಳವಳ ಹಂಪು ಉಂಟು ಅಂದ್ರೆ ಅಡ್ಡ ಹಂಪು ಡ್ಯಾನ್ಸ್ ಆಲ್ ಪೆರಡೆಡ್ ಪ್ಲೇಸ್ ರೂಟ್ ಚೂರು ಸ್ಟ್ರೈಟ್ ಬೋಡ ರೋಡ್ ಡೌಟ್ ಉಂಡು ನಮ್ಮ ಮೂಲ ಉಂತಾಡ ಆಪುಂಡ ದೂರ ಹೋಗ್ನು ಹೆಂಗೆ ಗೊತ್ತು ನೆಟ್ಟಲು ಬಾರ ಆಪುಂಡು ಆಪುಂಡೆ ಅಂಚನೆ పోయి ನಮ್ಮ ಓಡಿಗೆ ಹೋಗಿ ನಾಟಿಗೆ ಹೋಗಿ ನೆಟ್ಟಲು ಉಂಡು ಸಾಧಾರಣ ಪೆಟ್ರೋಲ್ ಇಬ್ಬರು ನಾಟು ಹೋಗಿ ಅಂದು ಆಗ್ಲಂತ ಹೋಜ್ಜಿ ನಮ್ಮ ಬಾರಿ ಸ್ಪೀಡ್ ಬರ್ತದೆ 100 ಬರ್ತಾನ ಅದ 20 ತುನ್ನ ಒಂದು ಆತೆ 20 ಆತೆ ಸ್ಪೀಡ್ ಆಗ್ಲಂತ ಹೋಜ್ಜಿ ಇನ್ನೊಬ್ಬದಲ್ಲ ಇಲ್ಲಿ ಆ ಬೂರೇನ ಆ್ಯಡ್ ಬಿಡ್ತೀವಿ ಮತ್ತೆ ಅಂದ ಮಾರೆ ನಮ್ಮ ಭಟ್ರು ಒರಿಯ ಬರೋದಿಲ್ಲ ಗಾಡಿ ಅಂದಿಯೇ ಒಳ ಬೂರಿಯ ತೋಕಟ ಆ್ಯಂಡ್ ಪೆಜ್ಜರ ಬೋಟ್ ಅದು ನಾವು ಅಷ್ಟೇ ಅಂದು ಓಲ್ ಹಾಕ್ಲೋಲ್ಲ ಬಾಕಿ ಅಕ್ಲೆ ಬರೋಡ ಆತ ನನ್ನ ಅಕ್ಲನ ಕಾರ್ ತೋಜ್ಜಿ ಅದ ಓಲ್ ಉಂಟು ಅಂಜೆ ಪೆಟ್ರೋಲ್ ಮೇಲೆ ಕಾಲ ಕಾರ್ದ ಪೆಟ್ರೋಲ್ ಖಾಲಿ ಅಂಟ ಕುಪ್ಪಿ ಹಿಡ್ಕೊಂಡು ಸ್ಕೂಟಿ ತನಕ ಮಸ್ತ್ ಖಾಲಿ ಅಂಟು ವಾನ್ ಆಫ್ ಮಾಡ್ತದೆ ಬೇರೆ ಬಾರಿ ಯೂಟ್ಯೂಬ್ ಗೊಬ್ಬೊಂದಿಲ್ಲ ಯಾಕಂದ್ರೆ ಅದ ಲೈವ್ ಆಗ್ತೀಯ ವಿಡಿಯೋ ಮಾಡ್ತೀನಿ ಲೈವ್ ಆಡಿದ್ದೆ ಇತ್ತ ಲೈವ್ ಅಂಡ ಒಂದು ಮತ್ತೆ ಮಾಸ್ಕ್ ಹೊರಡಿಗೆ ಮಾಸ್ಕ್ ಇತ್ತೆ ಬೂರ್ನೈತೆ ಏರ್ನೈತದೆ ರನ್ನಿಂಗ್ ಮಾಸ್ಕ್ ಬೂರಂಡೆ ಅಣ್ಣ ಮಲ್ಲೇಜಿ ಮಾಸ್ಕ್ ಪಾರಡಾಪುಂಡು ಜಂಡ 500 ರೂಪಾಯಿ ಕಟ್ಟದು ಕೊರೋಟ ಹೆಂಗೆ ಪೊಲೀಸ್ ಗುರ್ತುಂಟು ಗೊತ್ತಾಯ್ತಿದ್ದಲ್ಲ 500 ಕೊರೋಡಾಪುಂಡೆ ಅಕ್ಲೆನ್ ತೋಜ್ಜಿ ಒಳ್ಳೆ ರಗಲು ಅಣ್ಣ ಇಂಚನೆ ಬಂದ ಅಲ್ಪಡಾಪುಂಡು ನಮ್ಮ ಕೊರಪ ಅಲ್ಪ ಡೈರೆಕ್ಟೆಡ್ ಒಂಜಿಕೆ ಪ್ಲೇಸ್ ಸೈಟ್ ಲೊಕೇಶನ್ ಅವು ಒಂದು ಅಂಚ ಹಾಕ್ಲು ಬಂಡೇರು ಕಿಚನ್ ನಮಗೆ ಕಿಚನ್ ಕಿಚನ್ ಗೊತ್ತೈತಿ ಈಗ ಕಿಚನ್ ಉಳಜಿ ಕಿಚನ್ ತೋಜೆ ಉಂಟು ಅವೇ ಅದಿಪ್ಪೊಡು ಆಂಡ್ಲ ಕನ್ಫರ್ಮ್ ಕಿಚನ್ಗೆ ಮಧ್ಯಾಹ್ನ ಎತ್ತುವೇರ ಅಂದು ಮನಸ್ಸು ಕಂಡಾಗ ಎಕ್ಕಡೆ ಬಂಡೆ ಅವು ನಮಕ್ಕೆ ಅಡಿಗೆ ಹಾಪಿದಿ ಆ ಅಡಿಗೆ ನಮಕ್ಕೆ ಬಡ್ಸೋದು ನಾ ಬಂಡ ನಮ್ಮ ಎಕ್ಕಡೆ ದಿಂಚಿ ತಿರುಗಿ ಆತ ಅಂಚಿಂಚಿ ತಿರುಗಿನೇ ಹತ್ತು ಮತ್ತೆ ನಮ್ಮ ಕ್ಯಾಮರಾಮನ್ ತೋಟ ಬರ್ರೆ ಅಚ್ಚತ್ತು ಆಗ್ಲು ಸೋಡ ಸರ್ಬತ್ ಬರ್ರೆ ಒಯ್ನವರು ಅವ್ರೊಂಚೂರು ಭಟ್ರು ಸೋಡ ಬರ್ತಾರ ಬೊಂಡ ಭಟ್ರಿಗೆ ಯಾಕಡೆ ಒಂಜಿ ಬೊಂಡ ಕೊಡ್ತಾ ಬರ್ತಾರಂದು ಗೊತ್ತಿಜ್ಜಿ ಅಂಡ ಇತ್ತೆ ಪೆಪ್ಸಿ ಬರೊಂದುಲ್ಲೇರು ಪೆಪ್ಸಿ ತೂಕ ಕವರ ಒಂದು ಆಡಬಿಟ್ಟ ಕ್ಯಾಮರಾಡು ತಗೋದಕ್ಕ ಕ್ಲೋಸ್ ಅಪ್ ಆಪುಂಡ ಅಂದು ಬೇರೆ 5 ಮಿನಿಟ್ ಅದು ಬರ್ದು ಬರ್ಪುಜ್ಜಿ 1 ಬಿಟ್ಟು ನಮ್ಮ ಕ್ಯಾಮರಾ ಮ್ಯಾನ್ ಸೋಟ ಬಲ್ತರು 1 ಬಿಟ್ಟು ತೋಜಾವ ಭಟ್ರು ನಮ್ಮ ಭಟ್ರು ಬಂಡ ಯಾಕಡೆ ಬಂಡೆ ಆತ ಕ್ಯಾಮರಾ ಮ್ಯಾನ್ ಆ ಭಟ್ರು ಇತ್ತೆ ಪೆಪ್ಸಿ ಬರೊಂದುಳ್ಳೇರು ಪೆಪ್ಸಿ ಬರ್ದು ಆಂಡ್ ಬೇಕಾದ ಮಲ್ಪಿನ ನಾನೈತೆ ಒಂಜಿ ಆಫೀಸ್ ಒಂದು ಶೂಟ್ ಉಂಡು ಆಫೀಸ್ದ ಶೂಟ್ ಆ ಶೂಟ್ಗೋಸ್ಕರ ನಮ್ಮ ಉಂತದ ಆ ಶೂಟ್ ಆಯ್ಬೇಕ ದಾದಾ ಪುಣ್ಣಂದು ಗೊತ್ತಿಜ್ಜಿ ದಾದಾ ಶೂಟ್ ಅವ್ರು ದಾದಾ ಅಂದ ನಿಕ್ಲು ಆಲ್ಬಮ್ ಸಾಂಗ್ ತೂವೋಡು ಐಟೆ ಗೊತ್ತಾಪುಂಡು ದಾದಾ ಉಂಡು ಅವು ಒಂಜಿ ರೊಮ್ಯಾಂಟಿಕ್ ಸಾಂಗ್ ಅಂದು ಬಣ್ಣೊಳ್ಳಿ ಈ ಆಲ್ಬಮ್ ಸಾಂಗ್ ರೊಮ್ಯಾಂಟಿಕ್ ಬಂಡ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಉಂಡು ಒಂಜಿ ಹಳ್ಳಿದ ಸೀನ್ಲ ಉಂಡು ಎಡ್ಡೆ ಉಂಡು ಎಂತ ಒಳ್ಳೆ ಸಪೋರ್ಟ್ ಮಲ್ಪಲೆ ಮತ್ತು ಕಿಚನ್ ಅಪ್ಲಯನ್ಸಸ್ ಇಂದಿಜ್ಜ ಐತ ಉಳ್ಳೈ ಆಫೀಸ್ದು ಉಳ್ಳೈ ಬೇಪಂಡ ಒಂಜಿ ಶೂಟ್ ಉಂಡು ಯಾಕಡೆ ಮಂಡ್ಯ ಆತ ಈ ಶೂಟ್ ನಮ್ಮ ಹೀರೋ ಬಾಸ್ ಅದುಳ್ಳೆ ಬಾಸ್ ಐತೆ ರೆಡಿ ಆಗೋದುಳ್ಳೆ ಅವ ನಮ್ಮ ಹೀರೋ ಗುರುಬಾಯ್ ಅಂಚನೆ ಲೈಟ್ ಹುಚ್ಚಿ ಮಾಡೊಂದುಳ್ಳೇರು ಲೈಟ್ ಒತ್ತುಂಡ ಇಜ್ಜ ಗೊತ್ತಿಜ್ಜಿ ಸ್ವಿಚ್ ಪಾಡಿರತ್ತ ಐತೆ ಸ್ವಿಚ್ ಪಾಡ್ದ ಅಂಡು ನಾನು ಐತೆ ಶೂಟ್ ಸ್ಟಾರ್ಟ್ ಆಪಂಡು ಬಾಸ್ ಐತೆ ಕುಲ್ಲೋಡು ಅದು ಕುಲ್ಲೋಡು ಹತ್ತು ಬಾತ್ ನೀದ ಓಪಿದತ್ತ ನಮ್ಮ ಈಪದ ಹೀರೋಯಿನಿ ಅವು ಅಸಿಸ್ಟೆಂಟ್ ಕ್ಯಾಮರಾಮ್ಯಾನ್ ಮಾತ ಬೊಬ್ಬೆ ಬಾಡೊಂದುಲ್ಲರು ನನ್ನ ಈ ಸೀಟು ಕುಲ್ಲು ನೆಂಚ ಓ ಕಂಪ್ಯೂಟರ್ ಮತ್ತು ಆನ್ ಉಂಡತ ಅದಲ್ಲ ಅವಾರ್ಡ್ ಇದು ಸ್ಟಾರ್ಟ್ ಆಪುಂಡು ನಮ್ಮ ಸ್ಟಾರ್ಟಿಂಗ್ದ ಎಂಚಂದು ಕೆಲವೊಂಜಿ ಸೀನ್ಸ್ ಮಾತ ತೋಜಾವ ಯಾವ್ದ ಮತ್ತು ಉಂಡು
ನಮ್ಮೊಂಜಿ ಡೈರೆಕ್ಟರ್ ಬಾಯ್ ಪರಡಿಯ ಯಾನು ಗುಲ್ದಾವ ಓಕೆ ಯಾನು ಗುಲ್ಲು ಯಾನು ಲೋಕಲ್ ಚಾರಡೆ ಗುಲ್ಲು ಯಾನು ಲೋಕಲ್ ಚಾರಡೆ ಅವು ಯಾಕಡೆ ಹೊಡಿತಿದ್ದ ಇದು ಬಾಸ್ ಒಂದು ಶೂಟ ಅಂಡ ಅಲ್ಪದ ಕಿಚನ್ ಮಂಡದ ಅಲ್ಪ ಶೂಟ ಅಂಡು ವಿಜಯದ ಫ್ಯಾನ್ಸ್ ನೆರ್ಪಿನ ಬಾಯಿ ಬರಕ್ಕೆ ಮೊನ್ನೆ ಅಂತೆ ಬೇಕಾದ್ರೆ ಬಾಯಿ ಬರೋದಕ್ಕೆ ಪೂರ ಬೇಲೆ ಅವಕ್ಕೆ ಲಾಭ ಉಂಟಾ ಲಾಭ 10 ರೂಪಾಯಿ 20 ರೂಪಾಯಿ ಐದು ಹಾಕ್ಲಿಕ್ಕೆ ಆಗಲೇ ಒಂದು ಬಾಯಿ ಬರಕ್ಕೆ ನಮಗೆ ಲಾಭ ಉಂಟಾ ನಮ್ಮ ಆಗ್ಲಿಕ್ಕೆ ಲಾಭ ಅಂತ ಲಾಭ ಹೊಡೋದು ಆಗಲೇ ಸಮಾಧಾನ ಮಾಡೋದು என்ன டேரக்டர் பண்ணிரு எனக்கு தெரியல நான் மாட்டேனே நான் பண்ணிரு ஃபீல் பண்ணி நாளைக்கு ஃபீல் காத்துக்கோ ಬಾಯ್ ದಿಯತ್ತು ನಮ್ಮ ಕುಂಬ್ಳೆ ಜಂಕ್ಷನ್ಗೆ ಇರ್ತೀವಿ ನಾವು ಇದು ಹೋಟೆಲು ಅಮ್ಮ ಏರಿಯಾ ಕುಂಬ್ಳೆ ಜಂಕ್ಷನ್ ಹಾಂ ಕುಂಬ್ಳೆ ರೆಡ್ ಹೋಟೆಲ್ ಉಂಟು ಎರಡು ಪಡ್ಲೆಗೆ ಒಂದು ಕಮೆಂಟ್ ಮಾಡ್ತು ಪಡ್ಲೆ ಲ 55 ಕಮೆಂಟ್ ಮಾಡ್ತಾರೆ ಆಂಡ್ಲ 20 ಎಲ್ಲ ಅಂದು ನಮ್ಮೊಟ್ಟಿಗೆ ಭಟ್ರು ತಿನ್ನ ಕಾರಣ ನಮಗೆ ನಾನ್ ವೆಜ್ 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 ಇದು ನಮ್ಮ ನಮ್ಮ ವಿನೀತಾ ಹೀರೋ ಹೀರೋ ಅಜನದ ಹೀರೋ ಬಾಸ್ ವಿನೀತಾ ಅಜನ ಮೂವಿದ ಹೀರೋ ನೆಕ್ಸ್ಟ್ ಬರೋದಿಲ್ಲ ಬೊಬ್ಬೆ ಬಣ್ಣದ ಇರ್ತಿದ್ದೆ ಇನ್ನೊಳ್ಳೆ ಕ್ರಾಕ್ ಬೋರ್ನ ತೋರಿಸ್ಕೊಡಿ ಇಟ್ಟಕ್ಕೆ ಮನಸ್ಸನ್ನು ಬೈದ ಒಂದು ರೆಗ್ಯುಲರ್ ಕನ್ನ ಬರೋಡು ಸೆಟ್ ತಪ್ಪಿ ಇನ್ನಲ್ಲಿ ಅರ್ಧ ಶೂಟ್ ಮಲ್ತಾಂಡು ಕಣ್ಲ ಅರ್ಧ ಶೂಟ್ ಉಂಡು ಅಂದ ಮೇಕ್ಲು ಪ್ರಿಪೇರ್ ಆಗೊಂದುಲ್ಲೆ ಪೇಪರ್ ಬತ್ತೊಂದು ಬಾಕ ಮಂಡೆ ಬೆಚ್ಚನೆ ಆತ ಆಂಡ ಮಂಡೆ ಬೆಚ್ಚಂಡ ಇತ್ತೆ ಬಿಸ್ಕೆಟ್ ಒಂಜಿ ತಿಂದಾಂಡು ಒಣಸೆ ಮಲ್ತಿ ಬೊಕ್ಕ ಇತ್ತೆ ಬಿಸ್ಕೆಟ್ ದೋಸದ ಬಗ್ಗೆ ಪಣೊಡುಂದಿಚ್ಚಿ ಬಂಜಿ ಬಾರಿ ಉಪದ್ರವದೊಂದಿಗೆ ಬೊಕ್ಕ ಉಪದ್ರವ ಅಂದ ಬಾಕಿ ಸೋಡಾ ಬಡಿತ ಮುದ್ದೆ ಅಂಚನೆ ಇತ್ತುಂಡು ದಾದ ಮಲ್ಪಿದೆ ಬೊಕ್ಕ ಕೆಲ್ದಾದ ರೆಡಿ ಮಲ್ತೊಂದು ಕ್ಯಾಮನ್ನು ಅವಿಪ್ಪಡು ನಲ್ಲ ಉಂಡು ಶೂಟ್ ಬಾಕಿ ಸ್ಟೋರಿ ಬರ್ ಇಜ್ಜಿ ಸ್ಟೋರಿ ವೈಚವು ಸ್ಟೋರಿ ಬರ್ಪಿನ ಬೋಡ್ಸತ್ತ ಅವ ಒಂದು ಕ್ಯೂರಿಯಾಸಿಟಿ ಇಪ್ಪ ನಿಕ್ಲೆ ಕ್ಯೂರಿಯಾಸಿಟಿ ಅವು ಬ್ಯಾಕ್ ಹೀರೋಯಿನ್ ಝೂಮ್ ಆಪುಂಡ ಪಿಕ್ ತೆಪ್ಪುಂಡು ಕ್ಯಾಮರಾಮ್ಯಾನ್ ಈ ಸೈಡ್ ಡೇಡ್ ತೋಜೋಣ ಪಿಕ್ ಎತ್ತೊಂದು ಒಳ್ಳೆ ಅದನ್ನ ಹೀರೋಯಿನ್ ಕಾರ್ದದರು ಭಯಂಕರ ಉಂಡು ಅಂಡ್ಲ ನಿಕ್ಲಿ ಆಲ್ಬಮ್ ಸಾಂಗ್ ತುಳ್ಳೆ ಭಯಂಕರ ಉಂಡು ಆಲ್ಬಮ್ ಸಾಂಗ್ ಬಗ್ಗೆ ಅದು ಸ್ಪೆಷಲ್ ಅದ ಉಂಡು ಈ ಆಲ್ಬಮ್ ಸಾಂಗ್ ಸ್ಪೆಷಲ್ ಮಂತೊಂದು ಬರ್ಸ ಬರ್ಸ ಮೂವಿ ಆಯ್ತು ಆಂಡ್ಲ ಬರ್ಸ ಬರಪುಂಡಾತ ಆಂಡ್ಲ ಒಂಜಿ ಮಜಾ ಉಂಡು ಮಸ್ತ್ ಲೊಕೇಶನ್ ಉಂಡು ಮಸ್ತ್ ಲೊಕೇಶನ್ ಮಂಡಂಚೆ ನಮಗೂ ಗೊತ್ತುಂಟು ಓಲ್ಡ್ ನನ್ನ ನೆಕ್ಸ್ಟ್ ಇದು ಅಡೆ ಹೋಗುದಿಲ್ಲ ನಮ್ಮ ನ್ಯೂ ಇಯರ್ ಮುಗಿಯೊಂದುಂಟು ಇನ್ನಿಂದ ನಮ್ಮ ನ್ಯೂ ಇಯರ್ ತಿರುಗಿ ಖಾಲಿ ಒಂದುಂಟು ಜನವರಿ ಒಂದು ಮುಗಿಟ್ಟು ತುಲೆ ಗುಂಡಿ ತುಲೆ ಪಾತಾಳ ಗೋಡೆಗೆ ಹೋಯ್ತು ಬಾಲೆ ಕಾಟ ಮಲೆಗೆ ಕ್ಯಾಮರಾ ಜಟ್ಟೆ ಆಗ್ಬಿಟ್ಟ ಉಂಟು ಕ್ಯಾಮರಾ ಗೋಡೆಗೆ ಹೋಗ್ತೀಯ ನಮಕ್ಕೆ ಗೊತ್ತಿತ್ತು ಒಂದೊಂದು ಪ್ಲೇಸ್ ಉಂಟು ಮನೆಗೂ ಹಳ್ಳಿದ ಉಂಟು ಬಂಬ್ರಾಣ ಜಂಕ್ಷನ್ ಹಿಡಿದು ಕೋಟೆಗೆ ಹೋಗ್ತೀವಿ ನಾವು ಯಾಕಡೆ ಮಂದಿನ ಶೂಟ್ ಪ್ಲೇಸ್ ಗುಂಡಿಗೆ ವಾಡಿಯರು ಕತ್ತಲೆ ನಾಳೆ ತೋಚು ಅಂತ ಗುಂಡಿಗೆ ವಾಡು ಇಜ್ಜಿ ಭಿಕ್ಷದ ಮೊಬೈಲ್ ತಂದು ಹೋಗ್ಯಾರ ಎಡ್ಡ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಉಂಟು ಹೌದಾ ಪಂಡ ಹಿರ್ಬಂಡ ನಮ್ಮ ಅಕ್ಕೆಸಿ ಕಾಂಡೆ ಪಂತೆ ಪುಗೆ ಪಾಡ್ರೆ ಇತರ ಬಯ್ಯ ಮುಟ್ಟ ಪುಗೆ ಪಾಡ ಒಂದು ಅಂದು ಅವು ಕಂಪ್ಲೀಟ್ ಆತಿಜಿ ದಾಪಡ್ಡ ಅಲ್ಪ ಸೀನ್ ದೊಂಬಿತ್ತು ಎಕಡೆ ಆಯ್ಜಿ ಅವು ಬಲ್ಪ ಸೀನ್ ಪುಗೆ ಪಾಡ ಬಾರಿ ಇಷ್ಟ ಅಂದು ಪುಗೆ ಪಾಡ ಇತ್ತ ಒಂಜಿ ಮಲ್ಲ ಇಲ್ಲಾಗ ಬೈದ ಪುಗೆ ಮಾಡೋದಿಲ್ಲ ಅಚ್ಚತ್ತು ಮಲ್ಲ ಇಲ್ಲು
ಒಂದು ಮೋನೆ ತೋಜಿ ಅಂಡ ನಮ್ಮ ಕೂಲಿ ಮಾತ್ರ ಕಟ್ಟಿ ಹೆಡ್ ತೋಜಿ ಕ್ಲೋಸ್ ಅಪ್ ತೆಕ್ಲಿಕ್ಕೆ ಉಂಟು ಒಂದು ಮಲ್ಲ ಇಲ್ಲ ಅದನ್ನ ಶೂಟ್ ಉಂಡು ಟ್ಯಾರಿಸ್ಡ್ ಅಂಚ ಇತ್ತಾಗಿ ದಾದಂಪರ್ ಗೊತ್ತಿಜ್ಜಿ ನಾನು ಮಿತ್ರ ಆಯ್ತು ನಾನು ದಾದ ಇದ್ದು ತೂತೆಡ್ ಸ್ಟೋರಿಯಾ ಅಂಚನೆ ಆಪುಂಡ ಮಿತ್ತ ಒಳ್ಳೇರು ದಾದ ಮಲ್ಪೇರ ನಮ್ಮ ತೂ ಒಂದಿಲ್ಲ ಮಿತ್ತ ಮಾತೆಲ್ಲ ಬೋತಿಜ ಅದ ಪಂಡ ಇಲ್ಲ ಪೊಂಜ ಪುಣ್ಯರು ಅಂಚ ಅಂಚತ್ತು ಏರ ಒಳ್ಳೇರು ಗುರ್ತದಾಗ್ತಾವು ಅಂಚಾತ ನಮ್ಮ ಬೋತಿಜ ಇದನ್ನ ಬೇರೆ ರೆಡಿ ಇತ್ತೇರು ನಮ್ಮ ರೆಡಿ ಇತ್ತು ಅಂಚ ಬಗದಾದ ಇನ್ನರ್ ಬಲ್ಲೇತ ಒಂದು ಅಂಚ ನಮ್ಮ ಬೋತಿಜ ಪುಗೆ ಪಾಡ್ನ ಪುಗೆ ಪಾಡ್ನ ಜನ ಬರಂದುಲ್ಲೇರು ಬೇರೆ ಇರ ಬಲ್ಲೆ ಬೆಲೆ ಕಾಣಿರ್ತಿ ಬೈ ಗೈಸ್ ಎಂಕಲ್ ನೈಟ್ ಲ ವರ್ಕ್ ಬಂದದ ಎಂಕಲ್ ವರ್ಕ್ ಮುಗಿತು ತುಲ ಎಂಕಲ್ ನೈಟ್ ಪೋಂದುಲ್ಲ ಓಲ್ ಪೋಂದು ಎಂಕಲ್ ಗೊತ್ತಂಜಿತಿ ಓಡೆಗೆ ಎತ್ತಿಯಡಮ್ಮ ನೈಟ್ ಶೂಟ್ ಏದಿಲ್ಲ ಆಂಡು ಶೂಟ್ ಶೂಟಿಂಗ್ ವೀಡಿಯೋ ಪಾಡ್ರಿ ಆಪುಜಿ ಅವು ನಿಕ್ಲು ಸಸ್ಪೆನ್ಸ್ ಪಡದ ಐಕ್ ಪಡದ ನಮ್ಮ ಪಾಡಿಜ ಆಂಡ್ಲ ನನ್ನ ಶೂಟಿಂಗ್ ಓಡೆ ಮಾತ ಪಾಪ ಅವ ಮಾತ ಸೋಚಾತ ನಾನು ಇದು ನೀವು ಚಂದ್ರ ನಾಡೋದಿಲ್ಲ ಚಂದ್ರಕ್ಕೆ ಕೊಡ್ತೀನಿ ಚಂದ್ರಜ್ಜಿ ಆ ಚಂದ್ರ ಹತ್ತೆ ಕೈಯಲ್ಲಿ ಚಂದ್ರ ಹತ್ತೆ ಬಕ್ಕವ ಚಂದ್ರ ಯಾವ ನಮ್ಮ ಆಕಾಶ ಆಕಾಶ ಜನಕ್ಲು ಮೂಳೆ ಮೂಳೆ ಜನಕ್ಲೂರು ಆಡಿಯನ್ಸ್ ಅದನ್ನು ನೋಡು ನಮ್ಮ ಫ್ಯಾನ್ಸ್ ಮಾತ ರೆಡಿ ಆಗ್ತಿರೋದು ತೋಜೋಡು ನಮ್ಮ ಅಕ್ಕೇಸರಿ ಸರ್ ಬಲ್ತದುಳ್ಳೇರು ಬಲ್ಪಿನ ವಿಡಿಯೋ ತೋಚದ್ದು ಮಾತ್ರ ಕತ್ತಲೆಗೆ ಬಲ್ತದುಳ್ಳೇರು ಓಡೆಗೆ ಎತ್ತದ ನಾವು ನಮಕೊಂಜಿ ದಾದನ ಒಂಜಿ ಎಲ್ಲ ಪಾರ್ಕಿಂಗ್ ಪ್ಲೇಸ್ ಇದ್ದು ದಾದ ಒಳ್ಳೆ ಪಾರ್ಕಿಂಗ್ ಅಲ್ಲಿ ಕೂಡ ಆಗುತ್ತೆ ನಮ್ಮ ಕ್ಯಾಮರಾಮ್ಯಾನ್ ತೋಜಂದಿದ್ದೀರಿ ಯಾಕೆ ನಾಡೋದು ಒಳ್ಳೆ ಮಿಸ್ಸಿಂಗ್ ಆತ ಕ್ಯಾಮರಾಮ್ಯಾನ್ ನಮ್ಮ ಮೋನೆಲ್ಲ ತೋಜಿ ಕ್ಯಾಮರಾಮ್ಯಾನ್ ಹೋದು ಕೂಲಿ ಹಾಕೋದು ಕೂಲಿ ಮಾತ್ರ ತೋಜಿಡತ್ತ ಇಂದು ಯಾಕಡೆ ತೋಜಿನ ಆರೆ ಬೇತೆ ಇರ್ಲತ್ತು ನಿದ್ರ ಮಾಡಲೇ ವಾಯ್ಸ್ ಮಾತ್ರ ಕೇಳು ಬೇತದಾಳ ಕೇಳಂದು ತೋಜಂದು ಕೇಳಂತತ್ತು ಯಾಕಡೆ ಫಂಡ್ ಆತ ಪುಗೆ ಪಾಡ್ನ ಮೂಳೆ ಉಳ್ಳೆ ಮನೆ ತೋಜಿ ಚುರುದು ಮಲ್ಪ ಎಕ್ಸ್ಪೀರಿಯನ್ಸ್ ಪನ್ನುಡು ಪುಗೆ ಪಾಡ್ನ ಇಂಚ ಪುಗೆ ಪಾಡ್ನ ಆಯ್ತಣ್ಣ ಐಕ್ చెప్పుది ఇది సువత్త ఉండు ಅವೇನ್ ಚಮತ್ತ ಹೇಳಿ ಅವ ಮಾತಾಡಕ್ಕೆ ಲಾಭ ಸೂತೈನೆ ಸೂತಡಿಕೇಡಿ ಎಂತ ಆ ಸೂತೊಟ್ಟಿಗೆ ಒಲ್ಪಾರ್ದು ಪುಗೆ ಪಾಡ್ರೆ ಬತ್ತಿನ ಇಂಪ್ರೆಷನ್ ಏರ್ನ ಹಿಡಿದು ಅವು ಆಕೆ ಸೇರಿ ಮಂಗಲ್ದೇ ಇದೆ ಅಂದ ಒಂಜು ಕಾಲ್ ಬರೋದುಂಟು ಪುಗೆ ಪಾಡ್ನೆ ಸರ್